ನೆಟ್ಟೆ ಪಾರ್ಕ್ ಬೈದೆ ಎಂಕ್ಲೇನದ ಕೈತಲೆ ಖುಷಿ ಪಣ್ಣ ಖುಷಿ ಅಂಡು ಜಾಲಿ ಅಂಡು ಎನ್ನ ಕೈ ನಿಜವಾದ ಬೇನೆ ಉಂಡು ಅಣ್ಣ ಸಿಂಪಲ್ ಸ್ಟೆಪ್ ಬಾಡ್ದು ಮೊಲೆಗ್ಲ ಕಲ್ಪೆ ದೇಗಂದು ಬನ್ನಗೆ ಏರೋ ಪಂತೇರ್ಗೆ ನಿಕ್ ಡ್ಯಾನ್ಸ್ ಬರ್ಪುಜಿಂದ ಅಲ್ಲೇ ಕಲ್ಪಣ್ಣ ನಿಜವಾದ ಎಡ್ಡೆನೆ ಮನ್ಪೋಲ ಅಲ್ಲ ಹೆಂಗ್ ರೀಲ್ಸ್ ಮನ್ಪೇರ ಎಡ್ಡೆ ಹ್ಯಾಟ್ ಹ್ಯಾಟ್ ಬಕೈದಿನ ಕುಡ್ಸು ಬರ್ತಲ್ಲ ಇದಲ್ಲ ನಿಂಚಿನಯ ತುಲೆ ಯಾನ್ ಎನ್ನ ರಡ್ಡು ಜೋಕ್ಲು ಎಲ್ಲಿ ಒಪ್ಪನಾಗ ಯಾನ್ ಎಂಚಿತ್ತು ತುಲೆ ಎಂಚ ವೆಸ್ಟರ್ನ್ ಡ್ರೆಸ್ ಪಾಡ್ದು ಒಂದು ಮಲ್ಪೆ ಬೀಚ್ ಇಡ್ದೆ ದಿನ ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಎನ್ನ ಕೈತವೇ ನಂಚೆನೆ ಉಂಡು ಟ್ಯಾಬ್ಲೆಟ್ ದೆತೊಂದುಲ್ಲೆನ ಆಂಡ ಕಂಪ್ಲೀಟ್ ಆದ ರೆಸ್ಟ್ ಬೋರ್ಡ್ ಬಂತೀರಿ ಕೈಕ್ ಜಾಸ್ತಿ ಮೂವ್ಮೆಂಟ್ ಪೂರ ಮಂಪೆರ ಬಲ್ಲಿ ಬಂತೀರಿ ದಯಪಂಡ ನಿಕ್ಲೆ ಕಾಡೆದ ಬ್ಲಾಗ್ ಗೊತ್ತುಪ್ಪು ಕ್ಯಾಲ್ಸಿಯಂ ಕೊರತೆ ಅದು ಅಲ್ಪ ಒಂಥರ ಸೂಮುದಲಕನೆ ಬೂರ್ದುನು ಅಂಚೆ ಜಾಸ್ತಿ ಹೆಚ್ಚಿಗಟ್ಟಾರೆ ಪೂರ ಬಲ್ಲಿ ಬಂತೀರಿ ಲಾಗ್ ಹಾಕ್ಯಾರ ಪೂರ ಆಂಡಲ ಈ ಡಾನ್ಸ್ದ ಬನ್ನಾಗ ಒಂಜಿ ಮ್ಯೂಸಿಕ್ ಅದು ಡಾನ್ಸ್ ಮಾಡ್ತಲೇ ಆಂಡ ಎನ್ನ ಕಣ್ಣನಿ ಪಂಡಿರು ಬುರ್ಚಿ ದಯಪಂಡ ಒಂದು ಉನ್ನತ ಜೋರ ಉನ್ನತ MRI ಅಂತಾರೆ ಬಂತಿರು ಒಂಜಿ ವೇಳೆ ಗುಣ ಆಯ್ದಿನ ಅದಕ್ಕೋಸ್ಕರ ಅಂಡಲ ಅಂತೆ ಹೆಲ್ತ್ ದಂಚಿ ತೂಲ ಪಣ್ಣದು ಡ್ಯಾನ್ಸ್ ಬಕ್ಕಲ ಮನ್ಪೊಲಿ ಆಂಡ ಅವು ಹೊರ ಗೋಡಿ ಆಡು ಪಣ್ಣದು ಗೊತ್ತಂಡ ಟ್ಯಾಬ್ಲೆಟ್ಸ್ ಪೂರ ಉನ್ನತ ಅಂಚದು ಪಣ್ಣದು ಅಂಚ ನಾನು ಸಿಂಪಲ್ ಎನ್ನ ಆಕ್ಟಿಂಗ್ ಬರುವಂತೆ ಸಮಯ ಅತ್ತು ನಾನು ಜಸ್ಟ್ ಒಂಜಿ ಹೊಸ ಹೊಸ ಡ್ರೆಸ್ ಮಾಡ್ದು ಜಸ್ಟ್ ಒಂಜಿ ರ್ಯಾಂಪ್ ಹಾಕು ಬತ್ತಿಲಾಗ ಅಂಚ ಬರ್ರೆಲ್ಲ ಯಾವು ಓಕೆ ಅಂತೂ ಇಂತಿ ಅನ್ನು ಶಾರ್ಟ್ಸ್ ಪಾಡೋದು ಇಪ್ಪೆ ಆಕ್ಟಿವ್ ಶಾರ್ಟ್ಸ್ ಆಕ್ಟಿವ್ ಇಪ್ಪೆ ಆಣ ಹಿಂಗೆ ಡೈಲಿ ಬ್ಲಾಗ್ ಪಾಡ್ರೆ ಅವಂದು ಅಂಚ ಇನಿ ಮೂಲ ಎನ್ನ ಫ್ರೆಂಡ್ ಲೈದೇನು ಭಾರಿ ಖುಷಿ ಆನೇನು ಫಸ್ಟ್ ಟೈಮ್ ಎನ್ನ ಇಲ್ಲ ವಿಸಿಟ್ ಮಂತೋದುಲ್ಲಲು ಅಲ್ಪಣ್ಣಲ್ಲ ಈ ವಾರಡು ನೀಕು ಕೈ ಬೇನಣ್ಣತ ದೀಪ ನೆಕ್ಸ್ಟ್ ವೀಕ್ ಬರ್ಪೆ ಬಣ್ಣದ ಆಂಡಲ ಎಂಕ್ ಸರಿ ಅಪ್ಪ ಜೋರಲ್ಲಿ ಎತ್ತಿ ಬಕ್ಕ ಎಂಕ್ ಬತ್ತದೇ ಆವಡಕ್ಕಲು ಶುದ್ಧ ಅಂಚ ಎನ್ನ ಒಂಜಿ ಹಠ ಇಜಿ ಬಲ ಎಲ್ಲ ಬಲ ದಾಲ ಅಪ್ಪುಜಿ ಬಣ್ಣದು ಅಲ್ಲಿಗೆ ಬಕ್ಕ ಚಿಕನ್ ಮಟನ್ ಪೂರ ಇಷ್ಟ ಹೆಚ್ಚಿಗೆ ಅಲ್ಲಿಗೆ ಸೀ ಫುಡ್ ಮಸ್ತ್ ಇಷ್ಟ ಪಾಪ ದುಂಬುಲ ಪನೊಂದಿತ್ತಲ್ಲ ನಾ ವೀಡಿಯೋದು ಇಂಕ್ ಮರುವೈದು ಸುಕ್ಕದಿ ನೋಡೊಂದು ಆಡ ನಾನು ಅಲ್ಪ ಮೀನ್ದಡಿ ಪೋಯನು ಮರುವೈ ತಿಥಿಯಲ್ಲಿ ಎತ್ತೀನಿ ಐಟು ಮಾಸಾಲ ಇಜ್ಜಿ ಬಕ್ಕ ನಾನು ಅಂಜಲ್ ಕಂಡ್ರೆ ಪೋಯ ಅಂಜಲ್ಲ ಇಜ್ಜಿ ಅಂಚ ಪಾಂಪ್ಲೇಟ್ ಇತ್ತನು ಪಾಂಪ್ಲೇಟ್ ಇದೆ ತೊಂಡೆನು ಸೊ ಅಲ್ಲಿ ಕೋಡೆನಿ ಪಂದಿತ್ತಲ್ಲ ಆಡೆ ಮೆಸೇಜ್ ಇಂಕ್ ಸಿಂಪಲ್ ಅದು ಒಂದು ಟೊಮೆಟೊ ಸಾರಲ ಫ್ರೈಲ ಉಪ್ಪಡು ಓ ಮೀನು ಹಾಕೊಂಡು ಪಂಡಲು ಆಡಲ್ಲ ಇಂಕ್ ಮನಸ್ಸಿಗೆ ಇಂಜಿ ಏತ್ ಪಂಡಲ್ಲ ನನ್ನ ಫ್ರೆಂಡ್ ಅದ ಫಸ್ಟ್ ಟೈಮ್ ವಿಸಿಟ್ ಮಂಪನು ಸೊ ಪಾಂಪ್ಲೇಟ್ ಫ್ರೈ ಒಂದು ಟೊಮೆಟೊ ಸಾರು ಅಂಚಿನ ಒಂಜಿ ಬಟಾಣಿದೊಂಜಿ ಒಂಜಿ ಗಸಿ ತಲಕ ಒಂಜಿ ಮಂತೇನು ಅಂಚ ನಮ್ಗೆ ಏತೇ ತೀರ್ಜಿನಾಣಲ್ಲ ನಮ್ಮ ಇಷ್ಟದಪ್ಪಲಿಲ್ಲ ಬನ್ನಾಗ ನಮಕ್ ಖಾಲಿ ಕೈಟು ಕಡಪುರಪ್ಪನ ಇಚ್ಚತ ಅಂಚ ಸೊ ಯಾನು ಏತು ತೀರ್ಜಿನಾಡಲ್ಲ ಒಂಜಿ ಎಂಕ ತೀರ್ನಾಥ ಮಟ್ಟಿಗೆ ಯಾನು ಒಂಜಿ ಮಂತೇನು ಕೈ ಪೂರ ಸೆಡಿಪುನು ಆಡಲ ಒಂಜಿ ಆಲು ಒಂಜಿ ಬರ್ಪಿನ ಖುಷಿಟ್ಟು ಒಂಜಿ ಮಂತೇನು ಸೊ ಅಂಚ ಫ್ರೆಂಡ್ಶಿಪ್ ಅನ್ನ ಹಂಚೊಪ್ಪುಡು ಅಂಚೆ ಇತ್ತೇನು ಅಲ್ಲೇನು ಕರೆಕ್ಟ್ ಅದು 12 ಗಂಟೆಗೆ ಅಲ್ಪ ಕದ್ರಿದ ಅಲ್ಪ ಉಂತೆರ ಬಂದಿತ್ತೇನು ಇತ್ತೇನು ಅಲ್ಲೇನು ಪಿಕಪ್ ಮಾಡ್ತಾರೆ ಪೋಂದಲ್ಲೇನು ಸೊ ಇನ್ನಿತ ಬ್ಲಾಗ್ ನಿಕ್ಲೆಗೆ ನನ್ನ ಫ್ರೆಂಡ್ ಎನ್ನ ಇಲ್ಲಾಗ ಬರ್ಪಿನ ವಿಸಿಟ್ ಮಾಡ್ಕೊಂಡು ಹೋಗ್ನು ನೆಕ್ಸ್ಟ್ ವೀಕ್ ನಿಕ್ಲೆಗೆ ಇಂಚಿನ ಅಪ್ಪ ಗೊತ್ತನ ಅವೇ ಮ್ಯಾನಿಫೆಸ್ಟೇಷನ್ ನಾನು ಹೊಸತ್ತು ಒಂಜಿ ಸ್ವಿಚ್ ವರ್ಡ್ದೊಟ್ಟಿಗೆ ಬರೋದಿಲ್ಲ ಬಕ್ಕ ನಿಕ್ಲ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತು ನಾನು ಅವೇ ರೀತಿದ ನಿಕ್ಲೆ ಸೊಲ್ಯೂಷನ್ ತಿಕ್ಕೊಂದಿಜ್ಜಿ ನಾಡ ತುಲೆ ಮೂಲ ಡಿಸ್ಪ್ಲೇಡ್ ನಂಬರ್ ಪಾಡುವೆನು ಅಲ್ಪ ಬರ್ತದೆ ನಿಮ್ಗೆ ಕಾಂಟ್ಯಾಕ್ಟ್ ಅಲ್ಲಿ ಕನ್ಸಲ್ಟೇಷನ್ ಫೀಸ್ ಉಪ್ಪು ಓಕೆ ಫ್ರೀ ಆಗ್ತಾವು ಓಕೆ ಸೊ ಬಲೆ ನಾನು ಒಂಜಿ ಅಲ್ಲೇನೊಂಜಿ ಯಾನೊಂಜಿ ಪಿಕಪ್ ಅಂತ ಬರ್ತೇನೆ ಬತ್ತಲ್ಲಿಗೆ ಅಲ್ಪ ಕೊಚ್ಚಿನ ಬೇಕಾರದ ಅಲ್ಪ ವೆಯ್ಟ್ ಮಂತೊಂದಿಲ್ಲ ಅಲ್ಲಿಗೆ ಯಾನೆನ್ನ ಈ ತಾನಾಗನೇ ಆಪುನು ಏತ್ ಕೈ ಬೇನಪ್ಪನಗಂತ ಸ್ಲೋ ಆಪುನು ಬೇಲೆ ಅಂಚೆನ್ನ ಅಲ್ಲಿ ಬತ್ತಿವಾಗ ಒಂಜಿ ಪಟಂಗ ಹಾಕುದು ಕುಲ್ಲುಲೆ ತಲೆನ ಕುಲ್ಲದ ಅಟಿಲ್ ಮಂತೆಲ್ಲ ಜೊತೆ ಐಕ್ ಫಾಸ್ಟ್ ಒಂಜಿ ನುಪ್ಪು ಗಜಿ ಪೂರ ರಪ ರಪ ಮಂತೀನಿ ಮತ್ತು ಉಂಟುದಲ್ಗೆ ಅಲ್ಪ ವೆಯ್ಟ್ ಮಂತೊಂದಿಲ್ಲ ಅಲ್ಲಿಗೆ ಏನೋ ನಂಗೆ ಇವೇ ಬೊಲೊಂಜಿ ಬೀಳ್ಕೊಡಿಗೆ ತಿಂತು ಎನ್ನ ಮಗಿ ಕುಡೊಂಜಿ ಮೊಬೈಲ್ ಪತ್ತೊಂಡೆ ಮೇ ಐ ಕಾಲ್ನ ಕಾಲ್ ಬರ್ಕೊಂಡು ಅಂಚ ಬೊಕ್ಕ ನೆಕ್ಸ್ಟ್ ವೀಕ್ ಅಮ್ಮ ಬರ್ತೀರ ಅಮ್ಮನೊಟ್ಟಿಗೇನೆ ಸಡಗರ ಇಂಚೆ ಅವೇ ಆರ್ಲ ಬನ್ನೊಂದಿಲ್ಲೇರು ಬರ್ಪೆ ನನ್ನ ಏಪ ಅಂದ್ ಗೊತ್ತುಜಿ ಆರು ಬರ್ಪಿನ ಆರು ಬನ್ನೊಂದಿಲ್ಲೇರು ನಿನ್ನೆಲ್ಲ ಬರ್ತನ ಬೇತದಾಲ ಬರ್ಚಿಂಗು ಗೋಲಿ ಸೋಡೆ ಯಾವ ಹೋಗ್ಯಾರಿಗ ಆರು ಬನ್ನೊಂದಿಲ್ಲೇರು ಗೋಲಿ ಸೋಡೆ ಯಾವ ಮತ್ತೆಂತ ಸಹ ನಂಗೆ ಮಾಡುದು ಬೇಡ ಬನ್ನೊಂದಿಲ್ಲೇರು ಅರ್ನಪುರಕ್ಕೆ ಏಂಡ ಚೆನ್ನಾಗಿರಪ್ಪ ಪೋಪೆ ತುಂಬು ನನ್ನ ಮಾರೆ ಈ ಉಂಟು ಬಲ್ಲ ನೆಟ್ಟೆನವ ಈ ನೆಟ್ಟೆನೆ ಈ ಪೋ ಮಿತ್ತು ಪೋ ನನಗಿರಪ್ಪ ಗಾಡಿ ಸ್ಟಾರ್ಟ್ ಮಂತದ ಸ್ವಿಂಗ್ ಕಂದಲೇ ತಂದಟ್ಟೆ
ಫಾರಿನ್ ಫ್ರೆಂಡ್ ಬತ್ತಲ್ಲ ಇಸ್ರೇಲ್ ಬಂದ್ರೆ ಬಲಿ ಅದೇ ಅಂದ್ರೆ ಈ ದುಬೈ ಇತ್ತು ನಮ್ಮ ದುಬೈ ಫ್ರೆಂಡ್ ಇಸ್ರೇಲ್ ಪುತರ್ಪನ್ ಇಸ್ರೇಲ್ ಇಸ್ರೇಲ್ ಎಟ್ ಓಲಿ ಪ್ಲೇಸ್ ಬಕ್ಕ ಬಟ್ ಇಸ್ರೇಲ್ ಅತ್ತು ಕೆಲದ ಕುಲ್ಪುರ ಮೊನ್ನ ನಂಜೆಲ್ಲ ಯಾನು ಎನ್ನ ದೇವಿರ್ನ ಕಂಟ್ರಿ ಅಂದಲ್ಲ ಐಕ್ ಬಕ್ಕ ದುಬೈ ಅನ್ನ ದುಬೈದ ಫ್ರೆಂಡ್ ಅಂತ ಪನ್ನೋಲೇತ ಮೊನ್ನ ಎಂತು ಬತ್ತಲ್ಲ ರೆಸ್ಟ್ ಅಲ್ಲಿ ಪೂರ ರೆಸ್ಟ್ ಮಾಡ್ದು ಮೊನ್ನಾದಿತ್ತು ಅದೇ ವನಿತಾ ಏನು ಇದೇ ಸಪುರ ಇತ್ತೇತ ಇದು ಸಿರಿಸಪ್ರದು ಕೆಲವು ಸಲ ಬುಜ್ಜೆಲ್ಲ ಕೊಡೋದು ಎಲ್ಲ ಮೊನ್ನ ಸರಿ ಉಂಡು ಬಿಜ್ಜು ಉಲ್ಲೆ ಉಲ್ಲೆ ಆಯ್ ಉಲ್ಲೆ ಹಿಂಗನ ಬಿಜ್ಜು ಹಿಂಗನ ಆಗಮನ ಕಮ್ ಅವ್ರು ಬರ್ತಲ್ಲ ಹೆಂಗ್ ರೀಲ್ಸ್ ಬಂದ್ಬಿರಡ್ಡೆ ಹ್ಯಾಟ್ ಬಕೈದಿನ ರುಸು ಬರ್ತಲ್ಲ ಇದಲ್ಲ ಒಂದು ಇಂಚಿನಯ ಕಾಫಿ ಪೊಡಿ ಐಸ್ ಒಂದು ಲಿಪ್ ಗ್ಲಾಸ್ ರೆಡ್ ಕಲರ್ನ ಕಾಫಿದ ಒಂದು ಬಿಸ್ಕಿಟ್ ಇಂಚಿನ ಚಿಪ್ಸ್ ಪೂರ ಹೆಂಗೆ ತುಂಬ ನಮ್ಮ ಇಲ್ಲಿ ನೆನಪುಗೆ ಅದನ್ನ ಚಿಂಗ್ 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 ಚಿನ್ನ ದಿನಬಾರ್ದು ನನ್ನ ನಲಿಪುಲಿ ಎಂಡ ಇಂಚಿನ ನಮ್ಮ ಆನೆ ಗೋವಾಡ ದೇತೊಂದು ಇತ್ತದ ಇಂಚಿನ ಈ ಟೈಪ್ ಒಂದು ಶೋಕ್ ಉಂಟು ತುಲ ಸೂಪರ್ ನಮ್ಮ ಮೊಲ್ಲ ಎಲಿಜಬೆತ್ ಐಸ ನಿನ್ನ ಕೆಟ್ಟದಲ್ಲ ಮಲ್ಲಿಗೆ ಶೋಕ್ ಕೂಡ ನೀರು ಲಿಪ್ ಗ್ಲಾಸ್ ಕತ್ತಾನ ರಡ್ ಉಂಡ ಅಂದ್ಯಾ ಒಂದು ಸೇಮ ಒಂದೇ ಕಲರ್ ಭಾರಿ ಶೋಕ್ ವನಿತಾಗ ಅಲ್ಲ ಮಲ್ಲ ಮಲ್ಲ ಗಿಫ್ಟ್ ಇತ್ತು ಎನ್ನ ಲೆಕ್ಕಡಲ್ಲಿ ಒಂಜಿ ಸ್ಮಾಲ್ ಗಿಫ್ಟ್ ರಡ್ ಕ್ರಿಸ್ಟಲ್ ಕೊರೊಂದುಲ್ಲೆ ತುಲೆ ಒಂದು ರಡ್ಡುಲ ಯಾನ್ ಅಲ್ಲಿಗೆ ಎಡ್ಡೆ ಒಡ ಬಣ್ಣದ ಕೊರೊಂದುಲ್ಲೆ ದೇಗ ಒಂದು ಕನಗ ರಡ್ಡುಲ ಎಡ್ಡೆ ಬೆನಿಫಿಟ್ಸ್ ಉಂಡು ನೆತ್ತ ಈ ಕ್ರಿಸ್ಟಲ್ದ ಬಗ್ಗೆ ಬೆನಿಫಿಟ್ಸ್ದ ಬಗ್ಗೆ ಅನ್ ಕುಡೊಂಜಿ ವ್ಲಾಗ್ ಮನ್ಪೇನು ಇನ್ನು ಎಂಕ್ಲೆಗೆ ನನ್ನ ನೆತ್ತನೆ ಬಗ್ಗೆ ಪನಂದುಲ್ಲ ಮೋಲ್ ಎನ್ನಲ್ಲ ಮೊಲ್ಲ ಮುಂದೆತ್ತಲ್ಲ ಸುರಾಂಡ್ ಬಂಡು ಇದೇನೆ ಅನ್ ಕೊರೊಂದುಲ್ಲೆ ಮೊಲಿಗೆ ಅಂಚ ನನ್ನ ಎಂಕುಲೊಂಜಿ ಕತೆ ಬರ್ತಾರಂಡು ಐದು ಕೊಂಚ ವನಸದ ಕಾರ್ಯಕ್ರಮ ಬಕ್ಕೊಂಜಿ ಯಾನೊಂಜಿ ಕುಡೊಂಜಿ ಡ್ರೆಸ್ ಮಾಡ್ದು ಮೊನ್ನೆ ಹೊತ್ತೊಂದು ಖಾಲಿ ನೀ ಡ್ಯಾನ್ಸ್ ಪ್ರಮಾಣ ಪರ ಒಂದು ಇನ್ನಿದಾದ ಗೊತ್ತನೆ ಯಾನ್ ಖಾಲಿ ಮುಂತೊಂದು ಹಿಂಚ ಅಂತಾರೆ ಮತ್ತೆ ಕೈ ಮಿತ್ತು ತಿತ್ತು ಪ್ರಮಾಣ ಪರ ಆಪುಜಿ ಆಂಡಲೊಂಜಿ ಮಂತೆ ಒಂದು ಕಾಫಿದ ಬಡಿ ಈತೆ ಕಾಫಿದ ಬಡಿ ತುನಗ ಅಮ್ಮಲ ಬನ್ವೇರು ಆರ್ಲ ಕನಪ ಇತ್ತೇರಿಯಾ ಇಂಚಿನ ಆರನಿ ಪನ ನಿತ್ತಿರದ ಮೊರನಿ ಬ್ಲಾಗ್ ಇಂಚಿನ ಕಾಫಿದ ಪೊಡಿ ಪತ್ತೊಂದು ಬೈದಲ್ಲ ಒಂದು ಅಲ್ಪದ ಅಲ್ತಾನ ಸೂಪರ್ ಮತ್ತೆ ನಾನೊಂಜಿ ಒನಸದೊಂಜಿ ಒಂಜಿ ಪಾಪದಕ್ಕೊಂಜಿ ಟೊಮೆಟೊ ಸಾರು ಬೊಕ್ಕ ಒಂದು ಬಟಾಣಿ ರೈಸ್ ಬೊಕ್ಕ ಪಾಂಪ್ಲೆಟ್ ಫ್ರೈ ಇಟ್ಟು ಇಂಗಲ ಪಾಪದಕ್ಕ ಎಂಕಲ ನಾನು ಈ ಬ್ಯಾಟಿಂಗ್ ಸ್ಟಾರ್ಟ್ ಎಸ್ ವೀಕೆಂಡ್ ಪಾರ್ಟಿ ಖಾಲಿ ಒಂಜಿ ಪಾಂಪ್ಲೆಟ್ ಉಂಡು ಮಲ್ಲಿಗೆ ಎಂಚಾಪಣದ ಅದನ್ನು ಯಾರು ಇತ್ತು ರೀತಿ ಮಾರಿ ನಮಗೆ ನಮ್ಮ ಉಂಡತ ಎನ್ನ ರಬ್ಬರ ಬೋನ ಸಣ್ಣ ಬೋನಲ್ಲ ಒಂದು ಏನಿನ ಹಾಕಿದೆ ಏತ್ ಸ್ಲೋ ಯಾನು ಬೇಗ ಬೇಗ ಉಂಡೇನು ಬೊಕ್ಕ ಹಿಂಗೆ ಟ್ಯಾಬ್ಲೆಟ್ ಉಂಡಂತ ಟ್ಯಾಬ್ಲೆಟ್ ಜಾಸ್ತಿ ಬೊಕ್ಕ ಟ್ಯಾಬ್ಲೆಟ್ ಉಂಡಂತ ಯಾನೊಂಜಿ 2 ದಿನ ಸ್ಟಾರ್ಟ್ ಆಯ್ತು ಮಾತ್ರ ಟ್ಯಾಬ್ಲೆಟ್ ಇತ್ತು ಹಿಂಗೆ ಹೀಟ್ ಆತ ನಾವು ಹಿಂಗೆ ಟ್ಯಾಬ್ಲೆಟ್ ಬೇಕಂತ ಕಮ್ಮಿ ಆತ ಇಂಕ ಅವು 4 ಅವನು ಉಮ್ಮ ಅವನುಂಡು ಬೊಕ್ಕ ಬಡವು ಜಾಸ್ತಿ ಟ್ಯಾಬ್ಲೆಟ್ ಇತ್ತುಂಡ ಅಂಚೆ ಎನ್ನ ಬೇಗ ಬೇಗ ಆಡ ಅಲ್ಲೇ ಹಾಲು ನಾನಲ್ಲ ಮೆಲ್ಲ ಉಮ್ಮ ಹಾಲು ಬೊಕ್ಕ ಬನ್ನೋದಿಲ್ಲ ಉನ್ನಗ ದೆಪ್ಪೊಚ್ಚಿ ಅವು ಸರಿ ಅಪ್ಪುಜಿಂದ ಇಪ್ಪ ಕೂಡ ಕ್ಯಾಮರಾ ಬಂದ ಎನ್ನ ರಡ್ಡು ಜೋಕುಲು ಎಲ್ಲಿ ಅಪ್ಪನಾಗ ಯಾನ್ ಎಂಚೆತ್ತ ತುಳಿ ಎಂಚ ವೆಸ್ಟರ್ನ್ ಡ್ರೆಸ್ ಪಾಡ್ದು ಒಂದು ಮಲ್ಪೆ ಬೀಚ್ ಹಿಡ್ದು ಈ ದಿನ ಎನ್ನ ರಡ್ಡು ಜೋಕುಲು ಎಲ್ಲಿ ಅವಲ್ಲ ಎನ್ನತಲ್ಲ ವೆಸ್ಟರ್ನ್ ಸ್ಟೈಲ್ ಸಪೂರ್ ಎತ್ತೆ ಅನ್ನಪ್ಪಗ ಅದೇ ವನಿತ ಎನ್ನ ಯಜಮಾನ್ರಲ್ಲ ಏತ್ ಪುರ್ಲಿತ್ತಿರ್ತಲ್ಲ ಪೂರ ಎತ್ತಿಲ್ಲ ಐತಲ್ಲ ಪುರ್ಲು ಒಂದು ಪೂರ ಮೆಮೊರಿ ಕಮೆಂಟ್ಸ್ ಪಲ್ಲೆ ಯಾನ್ ಎಂಚೆತ್ತೆ ಅಂದು ವನಿತ ಎಂಚೆತ್ತೆಯ ಸಪುರ ಅದು ಶೋಕಿತ್ತ ಆ ಒಂದು ಫೋಟೋದು ಇಂಚದು ನಾ ಮಂಗೆರ್ಲಕ್ಕನೆ ತೋಜುವೆ ಮಾರಿಂದ ಒಂದುಲ್ಲ ಅಪ್ಪಗ ಒಂದು 8 ವರ್ಷ ಅಪ್ಪಗ ಇಂಬೆ 8ನೇ ಕ್ಲಾಸ್ ಒಂಜಿ ಫಸ್ಟ್ ಸ್ಟ್ಯಾಂಡರ್ಡ್ ಅಂದು
ಆ ಮೊನೆಗ್ಲ ಈ ಮೊನೆಗ್ಲ ತುಲ ಡಿಫ್ರೆನ್ಸ್ ದುಂಬು ಹೆಂಗ್ ದುಮ್ಮಿ ಹೆಂಗ ಅದು ಕೊರ್ಲಿತ್ತೇನು ಇದು ಜೋಕ್ಲಾತ ರಟ್ಟು ಹಿಂಚೆತ್ತೇನು ಹಿಂಗಿದ್ದೆವು ನಾವು ಹಿಂಗಾದೆವು ನಾವು ಎನ್ನ ಯಜಮಾನರೆಲ್ಲ ಕೊರ್ಲಿತ್ತೇವೆ ಒಂದು ಪುರ ಮೆಮೊರಿ ಹೋಗಿನ ಕಾಲದ ಪುರ ಮೊನೆಗೆ ಆಲ್ಬಮ್ ತುಲ ಹೆಂಚೆತ್ತೆ ಆ ತೂತರದ ಮತ್ತು ದುಂಬು ಮದ್ಮೆ ತೂತದ ಅಂದು ಮೋಹನ ಶೋಕ್ ಇತ್ತಲ್ಲ ಮೋಹನ್ ಕೊರ್ಲಿತ್ತಲ್ಲ ಮೋಹನ ಅಂಕಲ್ ಸ್ಟಿಲ್ ಹೆಂಗ್ ಎನ್ನ ಉಂಗುವೆ ಎನ್ನ ಬಂಜಿದು ಇನ್ನ ಬಂಜಿನ ಮಾಸ ಈತ್ ಮಲ್ಲ ಮಾಸ ಇದು ಫ್ಯಾನ್ದ ಸೌಂಡ್ ಬಂಜಿಕೆ ಏನಂತ ಎಂಕಿತ್ತೆ ನನ್ನ ವನಿತನಾಥ ಸಪ್ರವ ಅಲ್ಲಿಗೆ ಚಲ್ಪಡ್ ಬಂದ್ರೆ ಯಾಲ ಎಂಚಿರ್ತೀರಿ ಎಂಕ್ ತುಂಬು ಹೆಚ್ಚಿನ ಮಕ್ಕಳ ದೇವರೇ ಅಲ್ಲಿಗೆ ತೋರ ಅವಳಿಗೆ ಇಂಕು ಸಪುರ ಆಸೆ ಆಡ ದೇವರ ಏರ್ ಅಂತ ಕೇಳಿ ಎಂಕಿತ್ತೆ ಮತ್ತೆ ಸಪುರ ನನ್ನ ಹತ್ರ ಬಚ್ಚುವೆ ನಾನು ದೇವರ ಟ್ಯಾಬ್ಲೆಟ್ ಎಂಕ ಈಟ ನಾಳೆ ಈ ಜನ ಒಪ್ಕೊಂಡು ತೀರ್ಕೋದಿನ ನಾನು ಆಚೆ ನಾನು ಬಂದರೆ ಗೌರ್ಮೆಂಟ್ ಮಾತ್ರ ಇನ್ನು ಪ್ರಪೋಸಲ್ ಕೊಡ್ತೀನಿ ಅದು ಮೋನೆ ನೆಚ್ಚಿ ಒಂದು ಎಂಟ್ಕೊಂಡದ ಮೇರೆ ನಾ ಎಂಕ್ಲ ಅರೇಂಜ್ ಮ್ಯಾರೇಜ್ ಅದ ಅಪ್ಪ ಕೊಂಚ ಪ್ರಪೋಸಲ್ ಫೋಟೋ ಕೊಡ್ತಿದ್ದೆ ನಾವೇ ಫೋಟೋ ಸೆಲೆಕ್ಟ್ ಆಗಿ ಆಯ್ತಾ ಮಂಡೇನೆ ತೋಚಿ ವರ್ಷ ಎಣ್ಣ ಒಂಜಿ ಬಕ್ಕೊಂಜಿ ಸ್ಪೆಷಲ್ ದಾದ ಪಂಡ ಎನ್ನ ದುಂಬುದ ಓಮಿನ ಎನ್ನ ಕಾಲದ ಪೂರ ಇತ್ತು ಏದೋ ವರ್ಷ ಇತ್ತು ಎನ್ನ ದುಂಬುದ ಮ್ಯಾರೇಜ್ ದುಂಬುದಲ್ಲ ಇತ್ತು ಬಕ್ಕ ದುಂಬು ಪುರ ಆಲ್ಬಮ್ ಪುರ ತೂತು ಇತ್ತು ಮೆಮೊರಿ ಫ್ಲಾಶ್ ಬ್ಯಾಕ್ ಪುರ ಇತ್ತೆ ಪೂರ ಎಂಕುಲಿತ್ತೆ ತಿತ್ತು ಬತ್ತ ದುಮ್ಮಗೆ ಬತ್ತ ಎಂಕುಲಂಗೆ ತಿತ್ತು ಒಂಜಿ ಯಾನು ಮೋಲು ಬನ್ನಗನ ಬನೊಂದುಲ್ಲ ನಿನ್ನ ಮುರಣಿ ಶೂಟಿಂಗ್ ಆತಿನ ಅಲ್ಪ ಅಂದು ತುಲ ಎಂಕುಲ ಪ್ರೋಗ್ರಾಮ್ ಪೂರ ವರ್ಷಗ ಆಪಿನ ದುಂಬು ಮುಲ್ಪ ಒಂದಿತ್ತು ತೂಪ ಬ್ಯಾಕ್ ಕ್ಯಾಮೆರಾ ಪಾಡ್ದು ಮುಲ್ಪ ಎನ್ನ ಶೂಟಿಂಗ್ ಆಪಿನಿ ಮುಲ್ಪ ಪೂರ ಒಂದು ಮುರಣಿ ಸಾರಿದ ಪೂರ ಇತ್ತನತ ನಮ್ಮ ಮುಲ್ಪ ಇಂಚ ಆಪಿ ಮೂಲು ಪೂರ ಕುಲ್ಲೆರಪ್ಪನು ಒಂದೆಂಗಲ ಸ್ಟೇಜ್ ಮೋಲು ಸ್ಟೈಲ್ ಅದು ಬೈದಲ್ಲ ಯಾನಿ ನಿಮ್ಮ ಮಂಗಿರ್ಲ ಕೊಲ್ಲೆ ಮೋಲ್ ಬರೋದಿಲ್ಲ ಅಲ್ಲಿ ನೆಟ್ ಶೋಕ್ ಬರ್ಪುಂಡು ಶೂಟಿಂಗ್ ಪುರ ಫೋಟೋ ಪುರ ಬರ್ಲು ಬರ್ಪುಂಡದ ಅಂದ ವಿಡಿಯೋ ಅಂತೊಂದುಲ್ಲೆ ಮಾರೈದಿ ನಿನ್ನ ನಿನ್ನ ಇನ್ನಿತ ಡ್ರೆಸ್ ಭಾರಿ ಶೋಕ್ ಉಂಡು ಸೂಪರ್ ಉಂಡು ಡ್ರೆಸ್ ವೆಸ್ಟರ್ನ್ ಫುಲ್ಲು ಬ್ಯಾಕ್ ಸೈಡ್ದ ಈ ಸೈಡ್ ಮೊಲೆ ಲೆತ್ತೊಂದು ಬರ್ತೀನಿ ಇಂಚಿಗೆ ಇಂಚಿ ತೂಲ ಗಾರ್ಡನ್ ಪೂರ ತುಲ ಎಂಗಲ ಡಿ ಬ್ಲಾಕ್ ಮೊಲ್ ತೂ ಒಂದಿಲ್ಲ ಈ ಸೈಡ್ ಶೋಕೊಂಡು ಎಂಗಲ್ಲ ತುಲ ಮಿತ್ತುಡು ತುಲ ಹೂ ರೆಡ್ ಬಕ್ಕ ಹಾಂ ಅಂದು ಎನ್ನ ತುಲ ಮಿತ್ತರು ತೋಜಿನ ಒಂದು ಎನ್ನ ಅಲ್ಲ ಅಲ್ಪ ಮಿತ್ತರು ತೋಜಿನಲ್ಲ ಅಲ್ಪ ಪಿಂಕ್ ಕಲರ್ ನೇಲೊಂದು ತುಲ ಅಲ್ಲ ಅಲ್ಲ ಈ ಸೈಡ್ ಚಿಡಿ ಅನ್ನ ಕರೆಕ್ಟ್ ತೋಜಿನಿ ಈ ಸೈಡ್ ಡ್ರೆಸ್ ಇತ್ತೆ ಯಾನ್ ಮೊಳ್ಳ ಬನ್ಪಿ ಹೆಂಗ್ ಡ್ಯಾನ್ಸ್ ಬನ್ಪೇರು ಮೇರು ಗುಡ್ ಪೂಜೆರು ಒಂದು ಮೀಶೋಡ್ದು ದೇತೊಂದೇನ ಡ್ರೆಸ್ ಎಂಚೊಂಡೊಂದು ಪಲ್ಲೆ ಕಮೆಂಟ್ಸ್ ಪ್ಯಾಂಟ್ ನಿಕ್ಲೆಗ ಐಟ್ ಶಾರ್ಟ್ಸ್ ತೋಜಿದ್ ಬರು ಅಂಚೆ ಕೋಟ್ ಪುರ ಬರ್ತದೆ ಎಂಚೊಂಡು ಪಲ್ಲೆವೆ
ಎಡ್ಡೆ ಉಂಡು ಎನ್ನ ಸಾಧಾರಣ ಇತ್ತೆ ಅನ್ನು ಆಲ್ಮೋಸ್ಟ್ ಪೂರಾ ಡ್ರೆಸ್ ಲ್ಯಾನ್ ಮೀಶೋಡ್ದು ಎದೆತ್ತೊಂದಿಲ್ಲೇನು ದೇಗ ಪನ್ನಗ ಶಾರ್ಟ್ಸ್ಗೆ ಮಸ್ತ್ ಡ್ರೆಸ್ ಕೂಡ ನೈಗೋಸ್ಕರ ಅನ್ನು ಮಸ್ತ್ ಡ್ರೆಸ್ ಎದೆತ್ತೊಂದಿಲ್ಲ ಎಡ್ಡೆ ರೀಸನೇಬಲ್ ನೆಕ್ ಈ ಡ್ರೆಸ್ಗೆ ಏತು ನೆಕ್ಕೆ ನೆನಪಿಜ್ಜಿ ಮಾರೆ ಏತು ಬಣ್ಣದು ನಾನು ಕೂಡ ಇಂಕ ನೆನಪನ್ನಾಗ ಪನ್ಪೆ ಈ ಡ್ರೆಸ್ಗೆ ಏತು ಬಣ್ಣದು ತುಲೆ ನೆಟ್ಟೆ ಜಾಕೆಟ್ ಬರ್ತದೆ ಇಂಚ ಜಾಕೆಟ್ ಪಾಡ್ದಲ ಮನ್ಪೊಲಿ ಸ್ಲೀವ್ಲೆಸ್ ಒಂದು ತುಲೆ ಇಂಚ ಸ್ಲೀವ್ಲೆಸ್ಲ ಮನ್ಪೊಲಿ ಶೋಕೊಂಡದ ಡ್ರೆಸ್ ಈಗ ಮಸ್ತ್ ಇಷ್ಟ ಅಂತಲ್ಲ ಅಂಚ ಯಾನ್ ಫಸ್ಟ್ ಅಮೆಝಾನ್ ಉಂಡ್ಲದೆ ತೊಂದಿತ್ತೇನು ಅಮೆಝಾನ್ ಉಂಡ್ಲದೆ ತೊಂದೊಂದುಲ್ಲೆ ಕೆಲವ್ದ ನೆಟ್ ಇಜ್ಜಿನಾಡ ಅಮೆಝಾನ್ ದಿಪ್ಪೇನು ಬಕ್ಕ ಮಿಂತ್ರಡ್ ಪುರ ಏನು ತುಯ್ಯನ್ ಮಿಂತ್ರಡ್ ಕಾಸ್ಟ್ಲಿ ಮಸ್ತ್ ಕಾಸ್ಟ್ಲಿ ಇಂದೆಟ್ ಪುರ ಉಂಡು ಅಂಚೆನೆ ಎಂಕ್ ಇತ್ತೊಂಜಿ ನೆನಪಾಂಡು ದಾದು ಗೊತ್ತುನ ಡ್ರೆಸ್ದ ಪೂರ ಯಾನು ನೆಟ್ ಟ್ಯಾಗ್ ಮಂತದ ಉಪ್ಪೆ ಮಿಂತ್ರದೊಂದು ಕ್ಲಿಕ್ ಅವ್ರನ್ನ ನಿಕ್ಲೆಗ್ ಆ ಟೈಪ್ದ ಡ್ರೆಸ್ ಎಲ್ಲ ನೆಟ್ ತಿಕ್ಕೊಂಡು ಎನ್ನ ಒಂಜಿ ವಿಡಿಯೋದ ನೆಟ್ ಟ್ಯಾಗ್ ಮಂತದ ಉಪ್ಪೆ ಐಟ್ ಕ್ಲಿಕ್ ಅವ್ರಲೆ ಪೂರ ಹೆಚ್ಚಿನ ಪನೊಂದು ಉಪ್ಪೇರು ಮೇಡಮ್ ಡ್ರೆಸ್ ಎಡ್ಡಣ್ಣು ಕುರ್ತಾ ಎಡ್ಡಣ್ಣು ಪಣ್ಣದು ಸೊ ಎನ್ನ ಬ್ಲಾಗ್ ಡೇ ಟ್ಯಾಗ್ ಮಂತದ ಉಪ್ಪೆ ಡ್ರೆಸ್ದ ಲಿಂಕ್ ಅವೇನು ಕ್ಲಿಕ್ ಅವ್ರನ್ನ ನಿಕ್ಲೆಗ್ ಆರಾಮ್ಸೆ ಐಟೆಲ್ಲ ಪರ್ಚೇಸ್ ಮಾಡ್ಕೊಳ್ಳಿ ಆನ್ಲೈನ್ ಪರ್ಚೇಸ್ ಮಾಡ್ಕೊಳ್ಳಿ ಓಕೆ ಆಯ್ತಾ ಹೆಂಗೆ ಕಿರಿ ನೆನಪಂಡೆ ಏರ್ಪೋರ್ಟ್ ದಿಂಚಂಗ ನೆನಪ ಪನ್ನೆರ ಅಂದು ಡ್ರೆಸ್ದ ಲಿಂಕ್ ನೆಟ್ಟೆ ಉಂಡವ ಎನ್ನ ಬ್ಲಾಗ್ ಡೇಪುಂಡು ಅವೇನು ಕ್ಲಿಕ್ ಅವ್ರನಾಗ ಐಟ್ ನಿಕ್ಲೆ ಡೈರೆಕ್ಟ್ ಪರ್ಚೇಸ್ ಮಾಡ್ತದೆ ಬೇಗ ಮದ್ಮೇ ನೆಟ್ ಎಂಕ್ಲ ಜೋಕುಲು ಪೂರ ಮಲಮಲ್ಲೊಲ್ಲ ಮಲ್ಲನ ಜೋಕುಲು ಮಲಮಲ್ಲೊಲ್ಲೇರು ಆಂಡ ಎನ್ನ ಫ್ರೆಂಡ್ಸ್ ನಕ್ಲು ಇತ್ತೆ ಎಂಕಲ ಕ್ಲಾಸ್ಮೇಟ್ ನಕ್ಲೇನ ಜೋಕುಲು ಬರೋಂಡಲ್ಲ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಥರ್ಡ್ ಸ್ಟ್ಯಾಂಡರ್ಡ್ ಫೋರ್ತ್ ಸ್ಟ್ಯಾಂಡರ್ಡ್ ಅಂಚ ಪುರ ಉಪ್ಪು ಗೊತ್ತಾನ ಸೊ ಎಂಕ್ಲು ಮಸ್ತ್ ಪ್ರೌಡ್ ಫೀಲ್ ಮಲ್ಪ ದಾಯಗಂದು ಪನ್ನಾಗ ಎಂಕ್ಲು ಹೆಂಗ್ ಉಪ್ಪುನಾಗನೆ ಇತ್ತೆ ಒಂಜಿ ಎನ್ನ ಮಗಕ್ಕಿತ್ತೆ ಇರುವ ವರ್ಷ ಓಕೆ ಸೊ ಒಂಜಿ ಒಂಜಿ ಮದ್ಮೆ ಮನ್ಪುನಲ್ಲ ಒಂಜಿ 27-28 ಮನ್ಪು ಅಪ್ಪಗಲ್ಲ ಎಂಕ್ಲು ಹೆಂಗೆ ಉಪ್ಪು ಅವು ಒಂಜಿ ಪ್ಲಸ್ ಪಾಯಿಂಟ್ ಅದ ದ್ಯಾಗನ್ ಬನ್ನಾಗ ಎನ್ನ ಕ್ಲಾಸ್ಮೇಟ್ ನಕ್ಲು ಎಷ್ಟೋ ಜನ ಉಳ್ಳೇರು ಒಳ್ಳೆಲ್ಲ ಬೇಗನೆ ಮ್ಯಾರೇಜ್ ಆಗ್ತದೆ ಅಂಚದು ಮೊಲ್ಲನ ಜೋಕುಲು ಮಲ್ಲನೆ ಉಳ್ಳೇರು ದ್ಯಾಗದ ಮನೆಗೆ ಎಂಕ್ಲೆ ಮಸ್ತ್ ಖುಷಿ ಹಾಕೊಂಡು ಎನ್ನ ಫ್ರೆಂಡ್ಸ್ ನಕ್ಲ ಜೋಕುಲು ಮಲ್ಲ ಅದು ಬೆನೆರ ಅನ್ನಗ ಅಕ್ಕಲು ಅಜ್ಜಿ ಅದು ಎಂಕ್ಲೆಗ ಅವು ಒಂಜಿ ಖುಷಿ ಅದೇ ಹೊರವರ ಹೆಂಗೆ ಎಂಕ್ಲು ಅದ ಇದಾದ ಬಂದ್ರೆ ಬ್ಯೂಟೀಸ್ ಅವು ಒಂಜಿ ಎಂಕ್ಲೆ ಖುಷಿ ಆಗ್ಬೋದು ಅಂಚ ಅದೆಲ್ಲ ಬಂದ್ರಂಡ ಪಕ್ಕ ಎನ್ನ ಗಂಡಲ್ಲ ಮದ್ಮೇಲೆ ಸಪೂರ ಇರ್ತೀನಿ ಎಕಡೆ ತುಪ್ಪ ನೆಟ್ಟು ನಾನು ಇಂಚಿನ ವೆಸ್ಟರ್ನ್ ಡ್ರೆಸ್ ಬರಬಾರ್ದು ಸಪೂರ ಅದು ಶೂಟ್ ಇಟ್ಟದ ಇತ್ತೆ ಯಾಂದ ಆಗುತ್ತನ ಪಕ್ಕದ ಜಾಸ್ತಿ ವೆಸ್ಟರ್ನ್ ಡ್ರೆಸ್ ಬಾಡಿ ಬಣ್ಣ ಎನ್ನ ಬಂಜಿಡಂಗಿ ಮಲ್ಲ ಒಂದು ಕುದುಪೆದಿಲ್ಲ ಹಾಕೊಂಡು ಇತ್ತೆ ನನ್ನ ಕೈ ಸರಿ ಆಯ್ತು ನನ್ನ ಕೋಪೆ ಜಿಮ್ ಕೋಪೆ ಏನು ಬಚ್ಚ ಜಿಮ್ ಕೋಪೆ ನಾನು ಇಂಚಿ ಸಪೂರ ಉಳ್ಳೇರು ಜಾಲೈತಿ ಬಂಚಿಡು ಎಲ್ಲ ಬಂಜಿ ಮಾಸ ಇತ್ತೇಜಿ ಇತ್ತದಾದ ಗೊತ್ತುನ ಇಂಕ್ಲ ಅನ್ಕೊಂಜಿ ಪಾರ್ಕೊಂಡು ಅಲ್ಕೊಂಜಿ ಜಸ್ಟ್ ಒಂಜಿ ನಡತುಂಡು ಬರ್ಕೊಂಜಿ ಒಂದು ಸೀನ್ ಉಂಡು ಎನ್ನೊಂಜಿ ಡ್ರೆಸ್ ಕೊಡೋದ ಇಟ್ಲಿ ಪುರ ಐಕೊಂಜಿ ನಡತೊಂದು ಒಂಜಿ ಬರ್ಕೊಂಡು ಒಂದು ಸೀನ್ ಅಲ್ಲ ಸೋನು ಎಂಚಿತ್ತಿನ ಎಕ್ಸಾಮ್ ಈಸಿತ್ತಿನ ಹಿಂದಿ ಆಗಿ ಎಕ್ಸಾಮ್ ನಾನೊಂದು ಇಂಚಿನ ಫೈನಲ್ ಎಕ್ಸಾಮ್ ಹೇಳ್ಕೊಂಡೆ ಮಾರ್ಚ್ ಉಂತುಲೆ ಆ ಕೋಡೆ ಎನ್ನೊಂಜಿ ಕ್ಲೈಂಟ್ ಆರು ಬಕ್ಕ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ಲ ಆರು ಎನ್ನೊಂಜಿ ಫ್ರೆಂಡ್ನ ಒಂಜಿ ತೂದುಗೆ ಅಲ್ಪ ಲೇಡಿಲ್ ಬಸ್ ಸ್ಟಾಪ್ ತೂದು ಪಾತೇರಿಯರಿಗೆ ಅಂಚ ಆಲ್ ಪಂಡಲ್ ತುಲದೀಪ ನಿನ್ನ ಚಾನಲ್ ಬತ್ತಿ ಮಸ್ತ್ ಜನ ಏನನ್ನ ರೆಕಗ್ನೈಸ್ ಮಾಡ್ತು ಪಾತೇರೊಂದಿಲ್ಲೇರು ಕಲ್ಪಿತಾ ಥ್ಯಾಂಕ್ ಯು ಸೋ ಮಚ್ ಗಾಡ್ ಬ್ಲೆಸ್ ಯು ಅಲ್ಲ ಅಲ್ಲ ಕೋಡೆಲ್ಲ ಪಂಡಲ್ ಗಾಡ್ ಬ್ಲೆಸ್ ಯು ಪಂಡದು ಪಾಪ ಲೆತ್ತದ ಪಾತೇರಿದರಿಗೆ ಮೊಳ್ಳ ಅಂಚ ಮೊಲೆಗ್ಲ ಬಾರಿ ಖುಷಿ ಆಂಡು ಅಂದು ಮಸ್ತ್ ಖುಷಿ ಆಂಡು ಅಂದು ತುಲೆ ಲೆತ್ತದ ಪಾತೇರಿಯರಿಗೆ ಅಂಚ ಎಂಕಲ್ ಒಂಜಿ ಮಸ್ತ್ ಖುಷಿ ಆಂಡು ಬಕ್ಕ ಎಂಕ ವಾಟ್ಸಪ್ಲ ಪಾಡಿರು ಇರ್ನ ಫ್ರೆಂಡ್ ತಿಕ್ಕೇರು ಪಣ್ಣದು ಅಂಚ ಮೊಲ್ಲ ಪ್ರೌಡ್ ಫೀಲ್ ಬಂದ್ಕೊಡು ಎನ್ನ ಫ್ರೆಂಡ್ನ ಚಾನಲ್ ಆತ ಕುದ್ರೆ ಅಂಚ ಮಸ್ತ್ ಖುಷಿ ಆಗ್ಬಿಡು ಯಾಕಂತ ಬಂದಾಗ ದಾದ ಗೊತ್ತುನ ಒಂಜಿ ನಮ್ಮನ್ನ ಒಂಜಿ ಗುರ್ತ ಬರ್ತದ ಪಾತಿರ ದಾತ ಮೇನ್ ಅವೇ ದಾಲ ಕೊರ್ಪುನ ಮುಡ್ಚಿ ಮೇನ್ ಒಂಜಿ ಲೆತ್ತದ ಪಾತಿರ ರತ ಅವು ಒಂಜಿ ನಮಕ್ ಖುಷಿ ಆಗ್ಬಿಡು ಅವೇ ಒಂಜಿ ಮೇನ್ ಮನುಷ್ಯತ್ವ ದೀಪ ಅಂದ್ ಎಸ್ ಇಜ್ಜಿ ಜೋರ್ದಕ್ಲೆ ಜೋರುಲ್ಲತ ಜೋರುಲ್ಲ ಎಂಕುಲು ಇತ್ತೆ ಮೋಲು ವನಿತಾ ಪಿದಡೊಂದುಲ್ಲಲ್ ಇತ್ತೆ ಎಂಕಲ್ ಅಲ್ಪನೆ ಒಂಜಿ ಪಾರ್ಕೊಂಡು ಅಲ್ಪ ಒಂಜಿ ಎಂಕಲ್ ಒಂಜಿ ಕಾಲು ಒಂಜಿ ಜಸ್ಟ್ ಒಂಜಿ ಡ್ಯಾನ್ಸ್ ಮನ್ಪೇರೆ ಎಂತ ಆಪು ಜತ ಅಂಚ ನಡತೊಂದು ಪೂಪಿನ ಒಂಜಿ ಸೀನ್ ಉಂಡು ಅಂಚ ಅವೇನೊಂಜಿ ಮೊಳ್ಳ ಪಂಡೆ ಅನ್ನ ಕಾಲು ಇನಿ ಒಂಜಿ ಜಸ್ಟ್ ಒಂಜಿ ಕೈ ಪತ್ತೊಂದು ಪೋಕ ಅಂದ್ ನನ್ನ ಎಂಚನ ಎಲ್ಲೆನ ಮ್ಯೂಸಿಕ್ ಏನು ಕೂಡ ಪೆಚ್ಚಿ ಕಟ್ಟದಲ್ಲ ಲಾಗ್ ಹಾಕುವೆ ತೋಜೋಡು ಅಲ್ಪ ಎಂಗಲ ಒಂಜಿ ಹೆಡ್ ಮಾಸ್ಟರ್ ಕೊಲ್ದಿರ ಆರ್ಲ ಪಂಡೆ ನಾನು ಒಂತ ದಿನ ಡ್ಯಾನ್ಸ್ ಮನ್ಪೋಚಿಂದು ಅಂಚ ಅದೇ ನೇ ಡ್ಯಾನ್ಸ್ ಎಂಚ ಮನ್ಪುನ ಬಿಡ್ಚತೆ ಇಂಚಿದುಲೆ
ನಾದೇ ಅಂಚ ಇನಿ ಒಂಜಿ ಜಸ್ಟ್ ಒಂಜಿ ಕೈ ಪತ್ತೊಂದು ಒಪ್ಪಿನ ಒಂಜಿ ಶೋಕದ ರಡ್ಡು ಸಾಂಗ್ ಉಂಡು ಐಟ್ ಒಂಜಿ ಮನ್ಪು ಎಂಕ್ಲು ಅಂಚ ಮೋಲು ಇತ್ತೆ ಪಿದಡೊಂದುಲ್ಲಲು ದಾಲ ಪಂಡಂಡ ಎಂಕ್ ಗಮ್ಮತ್ತಾಂಡ ಕುಡರ ಗಮ್ಮತ್ ಪಂಡ ಎಂಕ್ ಸಮಾಧಾನ ಆತುಜಿ ದೇಪಣ್ಣ ಕಾಲಿ ಒಂಜಿ ಫಿಶ್ ಫ್ರೈ ಲ ಸಾರ್ಲ ಎತ್ತಿನಿ ಐಟೆ ಸುಧಾರ ಕುಡರ ಬಲ ಈ ಪೋಪಿನ ಹಿಡಿದು ಕುಡರ ಬಲ ಕುಡರ ಬಲ ಕುಡರ ಇಜ್ಜಿ ಕುಡರ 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 ಇಜ್ಜಿ ಎಂಕ್ ಸಮಾಧಾನ ಆತುಜಿ ಕುಡರ ಬಲ ಎಂಕ್ ಇನಿತ ಸಮಾಧಾನ ಆತುಜಿ ಎಂಕ್ ಸಮಾಧಾನ ಇಜ್ಜಿ ಥ್ಯಾಂಕ್ ಯು ಸೋ ಮಚ್ పోయేదా ఓకే ఎస్ ఆమెట అరెంతులగే దే ఇర్నల్ల ఫ్రెండ్స్ నాకు ఏం చెప్పారా ఎంకలక దుమ్ముడుದು బత్తి నిత్యమ్మ ಎಂಗಿಯಾ ಅಂದು ಎಂಕುಲು ಮೋಲಿಂಚದೆ ದುಮ್ಮಲ ಯಾನ ಐಡ್ದ ಸಲ್ದಾಲು ಎಂಕ್ಲೆಂದುದು ಮೇರು ಮೊಲ್ಡಗೇನು ಅನಿತಾರ ಮೋಲ್ ದುಂಬಲ ಇಂಚೆನೆ ನಕೆ ಕೇನೊಂದುಲ್ಲೇರು ಮೊಲ್ಡಗೇನೊಂದುಲ್ಲೇರು మోల్ దుమ్ములు ఎంచారు ఐక మోలని వాళ్ళు దుమ్ములు ఎంచానంది యాన దుమ్ముల జోరత యాన పాపనా పాపಗೆ ఎంకల ತುಲೆ ಎಂಕುಲು ನೆಟ್ಟೆ ಪಾರ್ಕ್ ಬೈದ ಎಂಕ್ಲೇನದ ಕೈತಲೆ ಖುಷಿ ಪಣ್ಣ ಖುಷಿ ಅಂಡು ಜಾಲಿ ಅಂಡು ಎನ್ನ ಕೈ ನಿಜವಾದ ಬೇನೆಂಡು ಅಣ್ಣ ಸಿಂಪಲ್ ಸ್ಟೆಪ್ ಬಾಡ್ದು ಮೊಲೆಗ್ಲ ಕಲ್ಪೆ ದೇಗಂದು ಬನ್ನಗೆ ಏರೋ ಪಂತೇರ್ಗೆ ನಿಕ್ಕು ಡ್ಯಾನ್ಸ್ ಬರ್ಪುಜಿಂದ ಅಲ್ಲೇ ಕಲ್ಪಣ್ಣ ನಿಜವಾದ ಎಡ್ಡೆನೆ ಮನ್ಪೋಲಲ್ ಎನ್ನಡ್ಲ ಎಡ್ಡೆನೆ ಮನ್ಪೋಲ್ ಅಂಚ ಅದು ಒಂಚೂರು ಪ್ರಾಕ್ಟೀಸ್ ಆಂಡು ಬಕ್ಕ ರೋಡ್ ಸೈಡ್ ಅತ್ತ ಜಾಸ್ತಿ ಪ್ರಾಕ್ಟೀಸ್ ಬಂತು ಮುನ್ಪ ಗಾಡಿ ಪೂರ ಪೋಂದಿಪ್ಪು ಅಣ್ಣ ಮಂತಲಲ್ ವೆರಿ ಗುಡ್ ವನಿತಾ ಡಾರ್ಲಿಂಗ್ ಸೂಪರ್ ಆತನು ಆ ಪ್ರಾಕ್ಟೀಸ್ ದಯಪಣ್ಣ ಮುರಣಿ ಪ್ರಾಕ್ಟೀಸ್ ಇಜ್ಜಂದಿನ ಏರೆಗ್ಲ ವಾ ಮಂಗನಕ್ಲೆಗ್ಲ ಸಡನ್ ಪೋದು ಮಂತನ ಇಂಚಿಂಚಿನೇ ಮನ್ಪೇರು ಬಕ ಈ ಏರೆ ದಾದ ಪಂಡಲ ಅವೇನು ಕ್ಯಾರ್ ದೆಪ್ಪೋಚಿ ಏರ್ಲ ದಾಲ ಮಂತ ನಾವು ಡೋಂಟ್ ಕೇರ್ ಮಂತ್ ಬಿಡು ದಯಪಣ್ಣ ಅಕ್ಲೆಗ ಆವಂದಿನ ಕಾಕುಲು ಅಂಚ ನಂಜಿಗಾರನು ಓಕೆ ಏಪಲ ನಿಕ್ಕು ದೂರು ನಾಂಡ ಈ ಎನ್ನೋಡು ಅಕುಲು ನಂಜಿಡು ನಿಕ್ಕು ಪನ್ಪಿನಿ ನಾವೇನು ಪೂರ ಡೋಂಟ್ ಕೇರ್ ಮನ್ಪು ಅಕುಲು ದಾಲ ನಿಕ್ಕು ಪಂತಿನ ಅಕುಲು ದಾಲ ನಿನ್ನನ್ ದಾಲ ಸಾಂಕುಜೇರು ಗೊತ್ತಾಂಡ ಸೊ ಇನಿತುಲ್ಲೆ ನಿಕುಲೆ ತೂದುಪರು ಆ ಲೆಡ್ಡೆ ಮಲ್ದಲ್ ಬಕ ಎನ್ನ ಕೈ ಬೇನೆತ್ತು ನಂಡೆ ಅನ್ನ ಸಿಂಪಲ್ ಅದು ಒಂದು ಮಂತದೆ ಇತ್ತೆ ಇಲ್ಲ ಪೋನಾಗ ಎನ್ನ ಕಣ್ಣನಿ ಪನ್ವೇರು ನಿಕ್ಕು ಇಲ್ಲಡ ಹೋ ಮಣದ ಕಲ್ಕೋತ ಅವಳು ಸರಿ ಇಲ್ಲ ಅಂದು ಆನಲ್ಲ ನೀ ಸಿಂಪಲ್ ಅದು ಮಂತೇನು ಪಂಡ ಕೈಕಲ ಒಂದು ಜಾಸ್ತಿ ಕುರ್ಕುನ ಅಂಚಿನ ಡ್ಯಾನ್ಸ್ ಮಂತ ಸಿಂಪಲ್ ಅದು ಮಂತೇನು ಅಂಚೆ ಕುಡಂಗಿಲ್ಲ ಡ್ಯಾನ್ಸ್ ನೆಕ್ಸ್ಟ್ಗೆ ಬರ್ಪುಂಡು ರಡ್ಡು ಡ್ಯಾನ್ಸ್ ಮಂತ ಪಾರ್ಕ್ಡು ಒಟ್ಟಿಗೆ ಸೊ ಇನ್ಸ್ಟಾಗ್ರಾಮ್ಡು ಒಂಜಿ ಪಾಡ್ದ ಕನ್ನಡದ ಪಾಡ್ದ ಶೋ ಕಾಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ವನಿತಾ ಬಕ್ಕ ನಂಜಿ ಕಾರ್ ನಕುಲು ಹೇಟರ್ಸ್ ನಕುಲು ಕಾರೊಂದೆಪ್ಪುಲೆ ಐ ಡೋಂಟ್ ಕೇರ್ ದಯಪಣ್ಣ ನಮ್ಮ ಏರಿಯಾಗೋಸ್ಕರ ಬದುಕುನತ್ತು ನಮಗೋಸ್ಕರ ಬದುಕುನು ಬಕ್ಕ ನಮ್ಮನೆ ಪ್ರೀತಿ ಮನ್ಪೋಡು ಕುಡೇರಿಯ ತೂವೋಡು ಪತ್ತೋಡು ಪಣ್ಣದ ಏರಿಯಾಗ ಲೋಕಗೋಸ್ಕರ ಬದುಕೇರ ಅಪ್ಪುಜಿ ನಮಕ್ ದಾದ ಇಷ್ಟ ಉಂಡು ನಮ್ಮ ಕೆಲದಕ್ಕಲು ಅನ್ಪೇರು ಎಂಚಿನ ಮುಕ್ಕಲು ಇತ್ತೆಲ್ಲ ತುಲೆ ದೇರ್ ಇಸ್ ನೋ ಏಜ್ ಲಿಮಿಟ್ ಫಾರ್ ಡಾನ್ಸ್ ಓಕೆ ವಾ ಏಜ್ ದಕ್ಲೆಲ್ಲ ಡ್ಯಾನ್ಸ್ ಮನ್ಪೊಲಿ ರಡ್ಡನೆ ಪಂಡ ನಮ್ಮ ಹ್ಯಾಪಿ ಅದುಪ್ಪೋಡು ಜಾಲಿ ಅದುಪ್ಪೋಡು ಬಿಂದಾಸ್ ಅದುಪ್ಪೋಡು ಓಕೆ ಅಪ್ಪಗನೆ ತುಲ ಇಂಚ ಫೇಸ್ ಪೂರ ಗ್ಲೋ ಉಪ್ಪುಂಡು ಬ್ಯೂಟಿ ಉಪ್ಪುಂಡು ಗೊತ್ತಾಂಡ ನಮ್ಮ ಉಲ್ಲಾಡ್ಲ ಎಡ್ಡೆ ಉಪ್ಪುಡು ಪಿದೆಡ್ಲ ಎಡ್ಡೆ ಉಪ್ಪುಡು ಅಪ್ಪಗ ಪೂರ ಜನಕ್ಕಲು ನಿಕ್ಲೇನು ಪ್ರೀತಿ ಮನ್ಪೇರು ಪೂರ ಇಡಲ್ಲ ಎಡ್ಡೆ ಉಪ್ಪುಡು ಎಡ್ಡೆ ರೀತಿ ವ್ಯವಹಾರ ಮಂತ ನಾನು ಖಂಡಿತವಾಗಲ್ಲ ನಿಕ್ಲೆನ್ನ ಜನಕ್ಕಲು ಪ್ರೀತಿ ಮನ್ಪೇರು ಓಕೆ ಸೊ ವಿಡಿಯೋ ಇಡೆಗೆ ಎಂಡ್ ಮನ್ಪು ಗತ್ತ ಓಕೆ ವಿಡಿಯೋ ಇಡೆಗೆ ಎಂಡ್ ಮಂತಂದಿಲ್ಲ ಸೊ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರ್ತಲೆ ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಗಿ ಸೊಲ್ಮೇಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.